ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಇತ ವಾರ್ತೆ ದೇವರ ಜೀವನೊಡೆಯ ಫಲ ತೆಲ್ತೊಂದೇ ಒಪ್ಪಡುಂದಾಂಡ ಮಾತಾ ಚಿಂತೆನ ದೇವೇರ್ನ ಮಿತ್ತ ಪಾಡುಡುಂದು ಒಡಿಪು ಶ್ರೀ ಕೃಷ್ಣ ಮಠದ ಪರ್ಯಾಯ ಪೀಠ ಎರೆರೆ ಉಪ್ಪುನ ಪುತ್ತಿಗೆ ಮಠದ ಶ್ರೀ ಸುಗುಣೇಂದ್ರ ತೀರ್ಥ ಸ್ವಾಮೀಜಿ ಪಂತೆರ ಒಡಿಪು ಪುರ ಪ್ರವೇಶದಾನಿ ಜಿಲ್ಲಾಡಳಿತ ಬೊಕ ನಗರಸಭೆತ ಪೌರ ಸಮ್ಮನದೆ ತೊಂದು ಆರು ಆಶೀರ್ವಚನ ಕುರಿಯರ ಒಡಿಪು ಕೃಷ್ಣ ಮಠದ ಪರ್ಯಾಯ ಪೀಠ ಏರುನ ಪುತ್ತಿಗೆ ಮಠಾಧೀಶರ್ನ ಒಡಿಪು ಪುರಪ್ರವೇಶ ಕಾರ್ಯಕ್ರಮ ಮೆರವಣಿಗೆ ಪೌರ ಸಮ್ಮನ ಸೋಮವಾರ ಅಟ್ಟಣೆ ಆದಿತ್ತಂಡ ಒಡಿಪು ನಗರಗೂ ಸ್ವಾಮೀಜಿಯರು ಪಜ್ಜದಿ ನಗರನ ಎತ್ಕೊಂಡು ಗಡಿತದ ಮೆರವಣಿಗೆ ನಡಪಾಯರ ಜೋಡು ಕಟ್ಟಿದ ಶ್ರೀ ಕೃಷ್ಣ ಮಠ ಮುಟ್ಟ ಮೆರವಣಿಗೆ ನಡೆತಂಡ ರಥ ಬೀದದ ಆನಂದ ತೀರ್ಥ ಮಂಟಪಡು ಜಿಲ್ಲಾಡಳಿತ ಬೊಕ ನಗರಸಭೆತ ಒಟ್ಟು ಸಿರಿಗೆಡ ಪೌರ ಸಮ್ಮನ ಅಟ್ಟಣೆ ಆದಿತ್ತಂಡ ನಗರಸಭೆ ಕಮಿಷನರ್ ರಾಯಪ್ಪ ಎತ್ಕೊಂಡಿರ ಪರ್ಯಾಯ ಎತ್ಕೊನ್ನ ಸಮಿತಿ ಗುರುಕಾರ್ಯರ ಡಾಕ್ಟರ್ ಎಚ್.ಎಸ್. ಬಳ್ಳಾಲ್ ಸುರುತ ಪಾತೆರ ಪಂಡ್ಯರ ವಿದ್ವಾನ್ ಹರಿಪ್ರಸಾದ ಭಟ್ ಹೆರ್ಗ ಸ್ವಾಮೀಜಿಯರ್ನ ಬಗೆಟ್ ಮೆಚ್ಚುಗೆದ ಭಾಷಣ ಮಲ್ತೆರ ಶಾಸಕರೇ ಸಫಲಯ ಸುವರ್ಣ ಗುರುಕಾರ್ಮೇಡ ಜಿಲ್ಲಾಧಿಕಾರಿ ಡಾಕ್ಟರ್ ವಿದ್ಯಾಕುಮಾರಿ ಶಾಸಕರು ಗುರುಮೆ ಸುರೇಶ್ ಶೆಟ್ಟಿ ಸಮಿತಿ ಗುರುಕಾರ್ಯ ಡಾಕ್ಟರ್ ಎಚ್.ಎಸ್. ಬಳ್ಳಾಲ್ ಕಾರ್ಯಗುರುಕಾರ್ಯರ ರಘುಪತಿ ಭಟ್ ಕಾರ್ಯಾಂತರ ಬೆಳಪು ದೇವಿ ಪ್ರಸಾದ ಶೆಟ್ಟಿ ಬೊಕ ಬಿನ್ನೇರ್ನ ಒಟ್ಟು ಸಿರಿಗೆಡ ಶ್ರೀ ಸುಗುಣೇಂದ್ರ ತೀರ್ಥ ಸ್ವಾಮೀಜಿಯರಿಗೆ ಬೊಕ ಪುತ್ತಿಗೆ ಮಠದ ಕಿರಿಯ ಸ್ವಾಮೀಜಿ ಶ್ರೀ ಸುಶೀಂದ್ರ ತೀರ್ಥ ಶ್ರೀಪಾದರಿಗೆ ಪೌರ ಸಮ್ಮನ ನಡಪಾದ ಮರ್ಯಾದೆ ಸಂದಾಯಿತ ಮಲ್ತೆರ ಶ್ರೀ ಸುಗುಣೇಂದ್ರ ತೀರ್ಥ ಸ್ವಾಮೀಜಿ ಆಶೀರ್ವಚನ ಕೊಡ್ದು ಲೋಕದ ಮೂಲೆ ಮೂಲೆಗೆ ಪೋದು ಶ್ರೀ ಕೃಷ್ಣ ಭಕ್ತಿನ ಪ್ರಸಾರ ಮಲ್ತದೆ ಆ ಮಾತಾ ಊರ್ಲಿಡ್ದ ನಮ್ಮ ಊರೇ ಅವಲಿ ಜೀವನೋಡು ಏಪಲ ತೆಲ್ತೊಂದೆ ಉಪ್ಪಡುಂದಾಂಡ ಮಾತಾ ಚಿಂತೆನ ಭಗವಂತನ ಮಿತ್ತು ಪಾಡುಡು ದುಃಖ ನರಮಾನ್ಯನ ಸೃಷ್ಟಿ ಸುಖ ದೇವರನ ಸೃಷ್ಟಿ ಎಂದು ಸ್ವಾಮೀಜಿ ಪಂಡ್ಯರ ಶ್ರೀಕೃಷ್ಣ ಮುಖ್ಯ ಪ್ರಾಣ ಪಂಚಾಂಗ ಬೊಕ ಶ್ರೀಕೃಷ್ಣನ ಸೇವೆಗಾದ ಕರ್ನಾಟಕ ಬ್ಯಾಂಕ್ದ ಆನ್ಲೈನ್ ಬೊಕ ಆಫ್ಲೈನ್ದ QR ಕೋಡ್ ಬೊಕ ಯುಗ ಪುರುಷದ ಪರ್ಯಾಯ ವಿಶೇಷ ಸಂಚನ ಈ ಪೊರ್ತುಡು ಬಿಡುಗಡೆ ಮಾಡ್ತಾರ ASP ಪರಮೇಶ್ವರ ಹೆಗಡೆ ಕೆನರಾ ಬ್ಯಾಂಕ್ ಮಣಿಪಾಲ ಸರ್ಕಲ್ ಪ್ರಧಾನ ಆಫೀಸ್ ಮ್ಯಾನೇಜರ್ MG ಪಂಡಿತ್ ಕರ್ನಾಟಕ ಬ್ಯಾಂಕ್ ಆಡಳಿತ ನಿರ್ದೇಶಕರ H. ಕೃಷ್ಣನ್ ಕುಂಬಾಶಿ ಆನೆಗುಡ್ಡೆ ವಿನಾಯಕ ದೇವಸ್ಥಾನದ ಧರ್ಮದರ್ಶಿ ಶ್ರೀ ರಮಣ ಉಪಾಧ್ಯಾಯ ಕಟೀಲ್ ಲಕ್ಷ್ಮೀನಾರಾಯಣ ಅಸ್ಟಣ್ಣ ಜಾಗತಿಕ ಬಂಟೆರ್ನ ಸಂಗೊಲೆನ ಒಕ್ಕೂಟದ ಗುರುಕಾರ್ಯರ ಐಕಳ ಹರೀಶ್ ಶೆಟ್ಟಿ ಕಲ್ಕುರ ಪ್ರತಿಷ್ಠಾನದ ಗುರುಕಾರ್ಯರ ಪ್ರದೀಪ ಕುಮಾರ ಕಲ್ಕುರ ಯುಗ ಪುರುಷ ಭುವನಾಭಿರಾಮ ಉಡುಪ ಕಂದಾಯ ಅಧಿಕಾರಿ ಸಂತೋಷ್ ಪಾಲ್ದೆತೊಂಡಿರ ಗೋಪಾಲ ಆಚಾರ್ಯ ಕಾರ್ಯಕ್ರಮ ಸುಧಾರ್ತೆರ ಏನು ಹೇಳ್ತಾರೆ ಅಂದರೆ, ನಮಗೆ ತುಂಬ ಸಂತೋಷದ ಕ್ಷಣ ಯಾವುದು ಅಂತೇಳಿ ಹೇಳಿದರೆ, ಆಫೀಸಿಗೆ ಹೋಗಿ ಚೆನ್ನಾಗಿ ದುಡಿದು ಸುಸ್ತಾಗಿ ಮನೆಗೆ ಬಂದಾಗ ಮನೆಯವರು ನಗಾಡ್ತಾ ಬಾಗಿಲು ತೆಗೀತಾರಲ್ವ, ಅದರಷ್ಟು ಸುಖ ಮತ್ತೆ ಯಾವುದೂ ಇಲ್ಲ ಅಂತ ಹೇಳಿ ಎಷ್ಟೋ ಗೃಹಸ್ಥರು ಹೇಳೋದನ್ನು ನಾವು ಕೇಳಿದ್ದೇವೆ. ಅದರ ಅನುಭವ ನಮಗೆ ಇವತ್ತು ಆಗ್ತಾ ಇದೆ. ಇಡೀ ಜಗತ್ತಿಗೆ ಸುತ್ತಿ ಕೊನೆಗೆ ನಮ್ಮ ಉಡುಪಿಗೆ ಬಂದರೆ ಸಾಕು ಅಂತ ಹೇಳಿ ಇರುವಾಗ ನೀವೆಲ್ಲರೂ ಕೂಡ ಹರ್ಷೋದ್ಗಾರಗಳಿಂದ ನಮ್ಮನ್ನು ಸ್ವಾಗತ ಮಾಡಿದ್ರಲ್ವ, ಎಲ್ಲ ಶ್ರಮನೂ ಹೋಗಿಬಿಡ್ತು. ಕೊಕ್ಕೆ ಸುಬ್ರಹ್ಮಣ್ಯ ರಾಜ್ಯ ರಾಜಮಾರ್ಗದ ಕೈಕಂಬ ಪನ್ಪನವಲು ಮಾಮಲ್ಲ ಮರ ಒಂಜಿ ಮಗರ್ದು ಬುಡ್ದು ಸಂಚಾರುಡಿತ್ತಿನ ಟಾಟಾ ಸುಮೋ ಗಾಡಿ ಬೊಕ ಅಂಗಡಿದ ಮೆತ್ತು ಬುಡ್ದುಂಡು ಇಂದಿರ್ದು ಪಾಕ ಜನಕ್ಕೂ ಪೆಟ್ಟಾತನಂದು ವರದಿಯಾತಂಡು. ರಾಜ್ಯ ರಾಜಮಾರ್ಗಡು ಕುಕ್ಕೆ ಸುಬ್ರಹ್ಮಣ್ಯ ಕೈಕಂಬದಲ್ಪ ಮಾಮಲ್ಲ ಮರ ಮಗಡ್ದಂಡ ಸುಬ್ರಹ್ಮಣ್ಯ ರೋಡ್ ರೈಲ್ ಆಫೀಸರ್ದ ತಿರುಗಾಟದಕ್ಲೇನ ಕುಕ್ಕೆ ಸುಬ್ರಹ್ಮಣ್ಯಗೂ ಬುಡ್ದು ವಾಪಸ್ ಪೋಂದಿತ್ತಿನ ಟಾಟಾ ಸೊಮೋ ಗಾಡಿದ ಮಿತ್ತು ಒಕ್ಕ ಅಲ್ಪದ ಮಾರ್ಗದ ಬರಿಟ್ಟಿತ್ತಿನ ಅಂಗಡಿದ ಮಿತ್ತು ಮರ ಬುಡ್ದುಂಡು ಗಾಡಿಡಿತ್ತಿನ ಮುಜೂರದ ಶೇಖರ ಪನ್ಪನರೆಗೆ ಜೋರ್ದ ಪೆಟ್ಟಾತಂಡು ಅಂಗಡಿಡಿ ಜರಿದಂಡು ಅಂಗಡಿಡಿತ್ತಿನ ಕೆಲವರಿಗೆ ಪೆಟ್ಟಾತಣಂದು ವರದಿಯಾತಂಡು. ಮಾರ್ಗದ ಬರಿತ ಅಪಾಯದ ಮರಕ್ಲೆಂದೆಪ್ಪಾಯರೆ ಕಾಡು ಇಲಾಖೆ ಒಪ್ಪಿಗೆ ಕೊರಂದಿನವೇ ಇಂಚಿನ ಸಂಗತಿ ನಡಪರೆ ಕಾರಣ ಅಂದು ಊರ್ದಕ್ಕಲು ದುಡ್ದೇರ ಕಾಂಡೆ ಮುಲ್ಪದ ಬಸ್ ಸ್ಟ್ಯಾಂಡ್ ಬರವ ಕಲ್ಪನಕ್ಕಲು ಸೇರಿದ ಪಾಕ ಜನ ಇತ್ತೇರ ಮಗರ್ನ ಪುಡ್ತುಡು ಜನದಾಂತಿ ನಡೆದ ಅವರ ಮಲ್ಲ ಅಪಾಯ ಒಂಜಿ ತತ್ತದು ಪೋತುಂಡು. ಈ ಬಗೆಟ್ ಸುಬ್ರಹ್ಮಣ್ಯ ಲೋಕೋಪಯೋಗಿ ಇಲಾಖೆದ ಅಧಿಕಾರಿ ಪ್ರಮೋದ್ ಅಭಿಪ್ರಾಯ ತೆರಿಪಾದ ಅಪಾಯದ ಮರೊಂದೆಪ್ಪಾಯರೆ ಎಂಕ್ಲು ಪಾಕಸರ್ತಿ ಕಾಡು ಇಲಾಖೆಗೆ ಭಿನ್ನೈತೊಂದ ಅಂಡ ಎಂಕ್ಲೆಗ್ ಅವಕಾಶ ಕೊಡ್ತು ಜರನ ತೆರಿಪಾಯರು. ಸುಬ್ರಹ್ಮಣ್ಯ ವಲಯ ಕಾಡು ಅಧಿಕಾರಿ ವಿಮಲ್ ಮಾಹಿತಿ ಕೊಡ್ದು
ಅಪಾಯಕಾರಿಂದ ಲೋಕೋಪಯೋಗಿ ಇಲಾಖೆ ತಿರಿಪಾಯಿನ ಹೆಚ್ಚಿನ ಮರಕ್ಲೇನು ದೆಪ್ಪಾದಂಡ ಮಾರ್ಗ ಅಗೆಲ ಮಲ್ಪನಾಗ ಪಿರ ಪಾಕ ಮರಕ್ಲು ಮಾರ್ಗದ ಬರಿಕ ಬೈದ ಅಯ್ಯನ ಅಪಾಯದ ಮರ ಅಂದ ಲೆಕ್ಕ ಹೋಗದೆ ತೊನ್ನೆರೆ ಅಪ್ಪುಜಿ ಅವು ಉಪದ್ರದ ಮರಕ್ಲೇನ ಪಟ್ಟಿಡು ಬರ್ಕೊಂಡು ಆಂಡಲ ಪಾಕ ಕಡಿಟ ಅಪಾಯದ ಮರಕ್ಲು ಗುಮನಗು ಬೈದಂಡ ಊರದ ಪಂಚಾಯತ್ ತಕ್ಲು ಮರ ಕಡ್ಪರ ಭಿನ್ನೈತೊಂಡ ಈ ಬಗೆಟ್ ಇಲಾಖೆದ ಮಿತ್ತ ಮಟ್ಟದ ಅಧಿಕಾರ್ಲನ ಒಪ್ಪಿಗೆಗೆ ಬರೆದು ತುರ್ತು ದೆಪ್ಪಾಯರೆ ಕ್ರಮದೆತ್ತ ನೋಡೊಂದು ಪಂಡಿರ ತಾನು ತಪ್ಪು ಮಲ್ತದಜಿ ಎನ್ನ ಮಿತ್ತು ದುಂಬುದ ಬಗೆಟ್ ಲೈಂಗಿಕ ದೌರ್ಜನ್ಯದ ಸುಳ್ಳು ಆರೋಪ ಮಲ್ತದೇರ ಈ ಬಗೆಟ್ ಉರ್ವಾ ಪೊಲೀಸ್ ಸ್ಟೇಷನ್ ತನಿಖಾಧಿಕಾರಿಗಳಿಗೆ ತೆರಿಪಾದೆಂದು ಕುಡ್ಲ ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಕಮಿಷನರ್ ಮನ್ಸೂರ್ ಆಲಿ ತೆರಿಪಾದಿರ ಕುಡ್ಲ ನಗರಾಭಿವೃದ್ಧಿ ಪ್ರಾಧಿಕಾರ ಮೂಡಾದ ಆಫೀಸ್ಟ್ ಕೆಲಸ ಮಲ್ಪನ ಪುಂಜು ಲೈಂಗಿಕ ದೌರ್ಜನ್ಯದ ದೂರ್ಕೊಂಡು ನಡೆದವರ ಪ್ರಾಧಿಕಾರದ ಕಮಿಷನರ್ ಆರೋಪದ ಬಗೆಟ್ ಅಭಿಪ್ರಾಯ ತಿರುಪಾದ ದುಂಬುದ ಬಗೆಟ್ ಇಂಚ ಮಂದಿರ ಉರ್ವಾ ಪೊಲೀಸ್ ಸ್ಟೇಷನ್ಗೆ ಹೋದು ತನಿಖಾಧಿಕಾರಿಗೆ ಈ ಬಗೆಟ್ ತಿರುಪಾದೆ ಒಂದು ಸುಳ್ಳು ಆರೋಪ ಅಂದು ಪಂಡ್ಯರ ಮೂಡಾ ಆಫೀಸ್ಟ್ ಡಿಸೆಂಬರ್ 27 ನಡೆತಿನ ಸಾಮಾನ್ಯ ಸಭೆತ ನಡಾವಳಿ ಬರೆದು ಕೊರಿಯರೆ ತನ್ನ ಮಿತ್ತು ಆರೋಪ ಮಲ್ತಿನ ಪುಂಜುಗೂ ತಿರುಪಾದಿತ್ತೆ ಆಂಡ ಕೊರ್ನ ಜವಾಬ್ದಾರಿನಾರದೆ ತೊಂದುಜಿರ ಸರಿಯಾದ ಕೆಲಸ ಮಲ್ಪನೆಂದಾಂಡ ಉಪ್ಪುಲೆ ಜಿಂಡ ಬೇತಕ್ಲು ಕೆಲಸ ಮಲ್ಪೇರ ಅಂದು ತಿರುಪಾದಿತ್ತೆ ಅರನ ಬದಲಿಗೆ ಬೇತ ಜನ ಕೊರಿಯರೆ ಪಿದೈದ ಗುತ್ತಿಗೆ ಏಜೆನ್ಸಿಗೆ ತಿರುಪಾದೆ ಅಂದು ಮೂಡಾ ಕಮಿಷನರ್ ಸುದ್ದಿಗಾರರ ಪಂಡಿರ ಕೆಲಸ ಕಳೆವನ್ನ ಪೋಡಿಗಿಡ ತನ್ನ ಮಿತ್ತು ಪಗಿಟ್ಟು ಈ ರೀತಿ ದೂರು ಕೊಡ್ತೀರ ತನಿಖಾಧಿಕಾರಿಯರ್ನ ಎದುರು ಹಾಜರಾದ ಸರಿಯಾಯಿನ ಮಾಹಿತಿ ಇವರ ಕೊಡ್ತೆ ಮಿತ್ತದ ಅಧಿಕಾರಿ ಲೆಕ್ಕಲ ತಿರುಪಾದೆ ಮಿತ್ತಗೆ ತನಿಖಾಧಿಕಾರಿಲು ಸರಿಯಾಯಿನ ಕ್ರಮದೆತ್ತನುವರಂದು ಮನ್ಸೂರ್ ಆಲಿ ತಿರುಪಾದಿರ ಕುಡ್ಲದ ಪಂಪ್ವೆಲ್ ಸರ್ಕಲ್ ಕೈ ತಲುಪುನ ಮಂಗಳೂರು ಇನ್ಸ್ಟಿಟ್ಯೂಟ್ ಆಫ್ ಆಂಕಾಲಜಿ MIO ಕ್ಯಾನ್ಸರ್ ಸ್ಪೆಷಾಲಿಟಿ ಆಸ್ಪತ್ರೆಡ್ ಕ್ಯಾನ್ಸರ್ ಬಗೆಟ್ ಪೋಡಿಗೆ ಬಿಡಿಸಿ ಪನ್ಪನ ಉದ್ದೇಶದ ಒಟ್ಟುಗು ಹೆಲ್ಪ್ ಲೈನ್ ನಂಬ್ರ ಎನ್ಮಾ ಪುಜ್ಜ ಐನು ಪುಜ್ಜ ಆಜಿ ಮೂಜಿ ಆಜಿ 777 ಲೋಕಾರ್ಪಣೆ ಮಲ್ತದೇರ ಮಂಗಳೂರು ಇನ್ಸ್ಟಿಟ್ಯೂಟ್ ಆಫ್ ಆಂಕಾಲಜಿ MIO ಆಸ್ಪತ್ರೆ ಪಂಪುಲ್ಡ್ ದಕ್ಷಿಣ ಕನ್ನಡ ಪೊಲೀಸ್ SP CB ರಿಷ್ಯಂತ್ ಮಲ್ಲವಿನರದ ಪಾಲ್ದಿತ್ತೊಂದು ಸಾಯವಾಣಿ ಹೆಲ್ಪ್ ಲೈನ್ ನಂಬ್ರ ಎನ್ಮಾ ಪುಜ್ಜ ಐನು ಪುಜ್ಜ ಆಜಿ ಮುಜಿ ಆಜಿ 777 ಲೋಕಾರ್ಪಣೆ ಮಲ್ತೆರ SP ರಿಷ್ಯಂತ್ ಪಾತಿರ್ದ ಕ್ಯಾನ್ಸರ್ ಬಗೆಟ್ ಜನಕ್ಲೆಡ ಪೋಡಿಗೆ ತಪ್ಪು ತಿಳುವಳಿಕೆ ಬಕ ಕೆಪ್ಪುಗುಪ್ಪುಂಡು ಐನು ದೂರ ಮಲ್ಪಡ ಆತಂಡ ಈ ಬಗೆಟ್ MIO ಆಸ್ಪತ್ರೆ ಹೆಲ್ಪ್ ಲೈನ್ ಸುರು ಮಲ್ತದ ಗಟ್ಟಿದ ಪಜ್ಜದಿತ್ತಂಡ ಕ್ಯಾನ್ಸರ್ ಬಗೆಟ್ ಸಾಯ ಎದುರು ತಗೊಂಡು ಪನಕ್ಲಿಗೆ ಒಂದು ಸಾದಿಗೆ ಬುಲ್ಪದಂಚ ಒಂದು ಮೂರ್ದು ಬರೆಯರೆ ಉಂಡೊಂದು ಪಂಡ್ಯರ MIO ನ್ಯೂ ವೆಂಚರ್ಸ್ ನಿರ್ದೇಶಕರ ಡಾಕ್ಟರ್ ಜಲಾಲುದ್ದೀನ್ ಅಕ್ಬರ್ MIO ನಡೆದು ಬತ್ತಿನ ಸಾಧಿದ ಬಗೆಟ್ ಇವರ ಕುರಿಯರ ನನ್ನದ ತೆನೊಕ್ಲೆಡ ಒಡಿಪು ಬೊಕ ತೀರ್ಥಹಳ್ಳಿಡ ಕ್ಯಾನ್ಸರ್ ಆಸ್ಪತ್ರೆ ಮಲ್ತದ ಸೇವೆಯನ್ನು ದುಂಬುಕೊನಪನ ಉದ್ದೇಶ ಉಂಡೊಂದು ಅರ್ಪಂಡ್ಯರ MIO ರೇಡಿಯೇಷನ್ ತಜ್ಞರ ಡಾಕ್ಟರ್ ವೆಂಕಟರಮಣ ಗಿಣಿ ಕ್ಯಾನ್ಸರ್ ಹೆಲ್ಪ್ ಲೈನ್ ಬಗೆಟ್ ಮಾಹಿತಿ ಕೊಡ್ದು ಜನಕ್ಲು ನಂಬ್ರ ಎನ್ಮ ಪುಜ್ಜ ಐನು ಪುಜ್ಜ ಆಜಿ ಮೂಜಿ ಆಜಿ 777 ಫೋನ್ ಮಲ್ತದ ಕ್ಯಾನ್ಸರ್ ಸಂಬಂಧ ಒವ್ವಿಯ ಪ್ರಶ್ನೆ ದುಂಬುದಿದ್ದು ಸಲಹೆ ಮಾರ್ಗದರ್ಶನ ಪಡೆಯುವಲ್ಲಿ ಇತ್ತ ಕಾಂಡೆ ಒರ್ಬೊಡ್ದು ಬಯ್ಯ ಆಜಿಮುಟ್ಟ ಸಾಯವಾಣಿ ಕಾರ್ಯ ಮಲ್ಪನೊಂದು ಪಂಡಿರ MIO ಮುಖ್ಯ ಕಾರ್ಯತೋರಣಾಧಿಕಾರಿ ಡಾಕ್ಟರ್ ಶ್ರೀಕಾಂತರಾವ್ ಪಾತಿರ್ದು ಕ್ಯಾನ್ಸರ್ಗೆ ಮರ್ದನ ಸಮಾಜದ ಮಾತಾವರ್ಗದ ಜನಕ್ಲಿಗೆ ಸರಿಯಾಯಿನ ಪುರ್ತುಡು ಕಮ್ಮಿ ಖರ್ಚಿಡು ಒದಗಾವನವು ಎಂಗ್ಲಿನ ಸುರುತ್ತ ಒತ್ತೊಂದು ಪಂಡ್ಯರ ವೈದ್ಯಾಧಿಕಾರಿಲು ಸೇಕ್ತಕ್ಲ ಇಲ್ಲಲ್ದಕ್ಲು ಆಸ್ಪತ್ರೆದ ಕೆಲಸದಕ್ಲು ಈ ಪುರ್ತುಡಿಕ್ತೆರ ಡಾಕ್ಟರ್ ವಿಶ್ವರೂತ ದೇವಡಿಗ ಕಾರ್ಯಕ್ರಮ ಸುಧಾರ್ತೆ ಕೊರಿಯರ Cancer is something usually we feel it's like only in earlier stages it can be cured, otherwise it is very difficult ಅನ್ನೋ ಒಂದು ಭಾವನೆ ಇದೆ in general, and that is the reason why people, and nowadays lot of people, many of them are get cancer and they do succumb to it. A solution to this would probably be something what probably we are starting, I mean they have started today, where if somebody knows at very early stage when they have a small problem, if they can call somebody and find out, should I actually go for a diagnosis? It's in fact a very right
move that MIO has taken up under the aegis of Cancer Education and Awareness Cell, that they have decided to start the year starting 2024 a cancer helpline, which is going to probably be the lifeline when detected early, especially the cancers. Early stages of cancer, up to 80% complete cure is possible, even in all different types of cancers. Later detection or last stage detection, the cure is also possible up to 40%, 35 to 40%. ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಅನಡ್ಕದ ಶಾಲೆ ಮೈದಾನ ಜೋಕ್ಲನ ಗೌಚಿಡು ಮೆಟ್ರಿಕ್ ಮೇಳಗು ಸಜ್ಜಾತಂಡ ಇಲ್ಲಡ್ ತಯಾರು ಮಲ್ದಿನ ತೆನಸ ಸೊತ್ತುಲೆನ ಜೋಕ್ಲೆ ಮಾರ್ನವು ಮೆಟ್ರಿಕ್ ಮೇಳದ ಇಸೆ ಸಾದುಂಡು ಗ್ರಾಮ ಪಂಚಾಯತ್ ಸದಸ್ಯರು ಎಂ ದಿನೇಶ್ ಗೌಡ ಮೆಟ್ರಿಕ್ ಮೇಳ ಉದಿಪನ ಮಲ್ತೇರ ಇಲ್ಲಡೆ ಬುಲೇನ ತರಾವರಿ ಕಾಯಿಕಜಿಪು ಸೊತ್ತುಲು ಫಲವಸ್ತುಲು ಮರ್ದದ ಗುಣ ಉಪ್ಪುನ ದೈಕುಲು ಕೆತ್ತೆಲು ಬೊಂಡ ಇಲ್ಲಡ್ ತಯಾರು ಮಲ್ತಿನ ತೆನಸುಲು ಬೇತೆ ಬೇತೆ ನಮೂನೆದ ಪಾನಕ ತರಾವರಿ ಗೊಬ್ಬುಲೆನ ಒಟ್ಟುಗು ಶಾಲೆದ ಜೋಕ್ಲು ಅಕ್ಲೇ ಕಟ್ಟಿದಿನ ಅಂಗಡಿಲೆಡ್ ಬೇರುಗುಂದುದು ಗಿರಾಕಿಲು ಬರ್ಪುನಂಚ ಮಲ್ತೆರ ಒಂದು ಅನಡ್ಕ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆದ ಮೈದಾನುಡು ಜೋಕ್ಲೆನ ಮೆಟ್ರಿಕ್ ಮೇಳದ ಇಸೆ ಸಾದುಂಡು ಪ್ರತಿಯೊಂಜಿ ಅಂಗಡಿಲೆಡ್ ವಸ್ತುಲೆನ ಬೆಲೆ ಪಟ್ಟಿ ಬೊಕ್ಕ ಹೋಟೆಲ್ ಮೆನು ಮಾತಿರ್ನಲ ಗೊಮ್ಮನವೀತಂಡ ಊರದ ಜನಕುಲ್ ಬತ್ತದ ಎಡ್ಡೆ ಬೆರ ಮಲ್ತಿರ ಶಾಲೆದ ಮುಖ್ಯ ಟೀಚರ್ ಶ್ರೀಮತಿ ಶುಭಲತಾ ಮಾತ್ರೆಯನ್ನು ಎತ್ಕೊಂಡಿರ ನರಿಮೊಗೆರೆ ಗ್ರಾಮ ಪಂಚಾಯತ್ ಸದಸ್ಯರು ಎಂ ದಿನೇಶ್ ಗೌಡ ಮೆಟ್ರಿಕ್ ಮೇಳುಗು ಚಾಲನೆ ಕುರಿಯರ ನರಿಮೊಗೆರೆ ಕ್ಲಸ್ಟರ್ CRP ಪರಮೇಶ್ವರಿ ಮೆಟ್ರಿಕ್ ಮೇಳದ ಉದ್ದೇಶ ತೆರಿಪಾಯರ STMC ಗುರ್ಕಾರ್ಯರ ನಾರಾಯಣ ಸುವರ್ಣ ಗ್ರಾಮ ಪಂಚಾಯತ್ ದುಂಬುದ ಒತ್ತು ಗುರ್ಕಾರ್ಯರ ಸುಧಾಕರ ಕುಳಾಲ್ ಸದಸ್ಯರು ತಾರ್ನಾಥ್ ಪಾಲ್ದೆತ್ತೊಂಡ್ಯರ ಒಡಿಪೋ ಶ್ರೀ ಕೃಷ್ಣ ಮಠುಟು ಜನವರಿ 18 ನಡುಪುನ ಪುತ್ತಿಗೆ ಮಠದ ಪರ್ಯಾಯಗೂ ಎದುರಾದು ಕೊಡ್ತುನ ಸಾರ್ವಜನಿಕ ಎಡ್ಡೆಪುದ ಅರ್ಜಿ PLನ ಕರ್ನಾಟಕ ಹೈಕೋರ್ಟ್ ದೆತ್ತು ಪಾಡ್ದಂಡ ಬೆಂಗಳೂರುದ ಗುರುರಾಜ ಜೀವನ್ ರಾವ್ ಅರ್ಜಿ ಕೊಡ್ದಿತ್ತೆರ ಪುತ್ತಿಗೆ ಮಠದ ಶ್ರೀ ಸುಗುಣೇಂದ್ರ ತೀರ್ಥ ಸ್ವಾಮೀಜಿ ಅಷ್ಟಮಠದ ಸಂಪ್ರದಾಯ ಮಿಡ್ದ ಕಡಲು ಕಡತದ ಪಿದೈ ದೇಶಗೂ ಪೊಯ್ನೆಡ್ದವರ ಆರು ಪರ್ಯಾಯ ಪೀಠ ಎರದಿನಂಚ ತಡುಪು ಪಾಡಿಯರ ಏಕೆಂದು ಬೆಂಗಳೂರದ ಗುರುರಾಜ ಜೀವನ್ ರಾವ್ ಸಾರ್ವಜನಿಕ ಎಡ್ಡೆಪದ ಅರ್ಜಿ ಕೊಡ್ದಿತ್ತೆರ ಅರ್ಜಿ ವಿಚಾರಣೆ ಮಲ್ತಿನ ಮುಖ್ಯ ನ್ಯಾಯಾಧೀಶರ ಪ್ರಸನ್ನ ಬಿ ವರಾಳೆ ಬೊಕ್ಕ ಕೃಷ್ಣ ದೀಕ್ಷಿತ್ ಎತ್ತಿನ ನ್ಯಾಯಪೀಠ ಪಿದೈ ದೇಶಡು ಜ್ಞಾನ ಪ್ರಸಾರ ಮಲ್ತನ ತಪ್ಪುದಾನೆಂದು ಪ್ರಶ್ನೆ ಮಲ್ತದ ಅರ್ಜಿನ ದೆತ್ತು ಪಾಡ್ದು ಆದೇಶ ಕೊಡ್ತುಂಡು ರಾಷ್ಟ್ರಕವಿ ಕುವೆಂಪು ಕವಿತೆ ಓನನ್ನ ಚೇತನ ಆಗುನಿ ಅನಿಕೇತನ ಕವಿತೆನ ನೆಂಪು ಮಲ್ಪೈನ ನ್ಯಾಯಪೀಠ ಇಲ್ಲು ಕಟ್ಟದು ಉಲೈಕುಲು ನಡೆದು ಪಿದೈ ಅಂಚೆಂಚು ಪೋಪನ ಎಡ್ಡೆ ಧಾರ್ಮಿಕ ಆಚರಣೆ ಚರಡು ಕೈಪಾಡು ಜೆಂದು ಪಂಡದು ಅರ್ಜಿನ ದೆತ್ತು ಪಾಡ್ದಂಡ ರಡ್ಡು ಸರ ತೆನ್ಮೇಟು ಪುತ್ತಿಗೆ ಸ್ವಾಮೀಜಿ ಪರ್ಯಾಯ ಪೀಠ ಏರ್ನೇಕ್ ಬಾರಿ ಇರೋದ ಇತ್ತಂಡ ಎನ್ಮ ಮಠದ ಸ್ವಾಮೀಜಿಲಿಡ ಆಜಿಮಠದ ಸ್ವಾಮೀಜಿಲು ಪರ್ಯಾಯಡು ಪಾಲ್ದಿತುನಂದೆ ಶಿರೂರು ಮಠದ ಶ್ರೀ ಲಕ್ಷ್ಮೀವರ ತೀರ್ಥ ಸ್ವಾಮೀಜಿ ಮಾತ್ರ ಬಿರಿಸಾಯ ಕೊಡ್ದಿತ್ತೆರ ನಾಲ್ಕನೇ ಸರ್ತಿ ಪರ್ಯಾಯ ಪೀಠ ಏರ್ನ ಸುಗುಣೇಂದ್ರ ತೀರ್ಥ ಸ್ವಾಮೀಜಿ ಹೈಕೋರ್ಟದ ತೀರ್ಪನ್ನು ಎತ್ಕೊಂಡ್ಯಾರ ಶ್ರೀಕೃಷ್ಣ ಮುಖ್ಯ ಪ್ರಾಣ ದೇವರನ ಅನುಗ್ರಹ ಒಪ್ಪನಗ ಮಾತಲ ಎಡ್ಡೆ ಹಾಕೊಂಡು ನ್ಯಾಯಾಧೀಶರು ಸರಿಯಾದ ಪಂತ್ಯರ ಎಂಕ್ಲು ಲೌಕಿಕ ವಿಚಾರಗೂ ಸೇಡ್ದುಪ್ಪುನಕ್ಲಾತ್ ಆಧ್ಯಾತ್ಮಿಕ ವಿಚಾರ ಗಡಿಗಡತದ ಉಪ್ಪೊಡು ಧಾರ್ಮಿಕ ವಿಚಾರಡು ಕೈಪಾಡು ಜೆಂದು ಕೋರ್ಟ್ ಪಂಡಿನವು ಎಡ್ಡೆ ವಿಚಾರಂದು ಸುಗುಣೇಂದ್ರ ತೀರ್ಥ ಸ್ವಾಮೀಜಿ ಪಂಡ್ಯರ ಕೃಷ್ಣನ ಅನುಗ್ರಹ ಪ್ರಾಣದೇವರ ಮುಖ್ಯ ಪ್ರಾಣದೇವರ ಅನುಗ್ರಹ ಅಂತ ನಾವು ಯಾರ ಸಂಪರ್ಕದಲ್ಲಿ ಇಲ್ಲ, ಕೃಷ್ಣನ ಅನುಗ್ರಹದಿಂದ ಎಲ್ಲವೂ ಆಗ್ತದೆ. ಅದು ಒಳ್ಳೆಯ ವಿಷಯವನ್ನೇ ಹೇಳಿದ್ದಾರೆ. ಯಾಕೆಂದ್ರೆ ನಾವು ಯಾವುದೇ ಒಂದು ದೈಹಿಕವಾದಂಥ ನಿರ್ಬಂಧಕ್ಕೆ ಧಾರ್ಮಿಕ ವಿಚಾರಗಳು ಅದು ಒಳಪಡಬಾರದು. ನಾನು ಯಾವಾಗಲೂ ಹೇಳುವುದಂದ್ರೆ ಆಧ್ಯಾತ್ಮಿಕ ವಿಚಾರಗಳು ಗಡಿ ದಾಟಿ ಇರಬೇಕು, ಅದಕ್ಕೆ ಯಾವುದೇ ಒಂದು ಬ್ಯಾರಿಕೇಡ್ ಇರಬಾರದು ಅಂತ ಹೇಳಿ. ಆದ್ದರಿಂದ ಒಳ್ಳೆಯ ವಿಚಾರಗಳು ಎಲ್ಲ ಕಡೆಯೂ ಇರಬೇಕು. ಆನೋ ಭದ್ರ ಕದವ ಎಂತ ವಿಶ್ವತಃ ಅಂತ ಹೇಳಿ ಎಲ್ಲ ಒಳ್ಳೆಯ ವಿಚಾರಗಳು ಇಡೀ ವಿಶ್ವದಲ್ಲಿ ಅದು ವ್ಯಾಪ್ತವಾಗಬೇಕು ಅಂತ ಹೇಳಿ. ಆದ್ದರಿಂದ ಆಧ್ಯಾತ್ಮಿಕ ವಿಚಾರವು ಅದು ವಿಶ್ವವ್ಯಾಪಿಯಾಗಿರಬೇಕು. ಯಾಕೆಂದರೆ ಶ್ರದ್ಧೆಯ ವಿಷಯ, ಅದೇ ಧಾರ್ಮಿಕ ವಿಷಯ, ಇದೆಲ್ಲ ಧಾರ್ಮಿಕ ಒಂದು ವ್ಯಕ್ತಿಗಳಿಗೆ ಸಂಬಂಧಪಟ್ಟದ್ದು ಹೊರತು ನ್ಯಾಯಾಲಯ ಅದರ ಬಗ್ಗೆ ಹಸ್ತಕ್ಷೇಪ ಮಾಡೋದು ಸರಿಯಲ್ಲ ಅಂತ. ಯಾಕೆ ಧರ್ಮ ಎಂಬುದು ಅದು ದೇಶಾತೀತ.
ಹಾಗಾಗಿ ಎಲ್ಲ ಕಡೆ ಅದು ಬೇಕು. ಹಿಂದೂಗಳು ಕೂಡ ಎಲ್ಲ ಕಡೆ ಇದ್ದಾರೆ. ಸಂಚಾರವನ್ನು ಮುಗಿಸಿ ಈಗ ಲೋಕಲ್ ಸಂಚಾರಕ್ಕೆ ನಾವು ಹೊರಟಿದ್ದೇವೆ. ಉಡುಪಿಯ ಪುರಪ್ರವೇಶ ಮಾಡಿ ಉಡುಪಿಯ ಸುತ್ತಮುತ್ತ ಪರ್ಯಾಯ ಸಂಚಾರವನ್ನು ನಾಳೆಯಿಂದ ಪ್ರಾರಂಭ ಮಾಡ್ತಾ ಇದ್ದೇವೆ. ನಮ್ಮ 4ನೇ ಪರ್ಯಾಯವನ್ನು ವಿಶ್ವಗೀತಾ ಪರ್ಯಾಯ ಎಂಬುದಾಗಿ ನಾವು ಘೋಷಣೆ ಮಾಡಿದ್ದು, ವಿಶ್ವಾದ್ಯಂತ ಎಲ್ಲ ಕೃಷ್ಣ ಭಕ್ತರಿಗೂ ಕೂಡ ನಾವು ಆಮಂತ್ರಣವನ್ನು ನೀಡ್ತಾ ಇದ್ದೇವೆ. ಇಂತಹ ಒಂದು ಪರ್ಯಾಯದಲ್ಲಿ ಶ್ರೀಕೃಷ್ಣನ ಸೇವೆಯನ್ನು ಮಾಡಿ ಎಲ್ಲ ಭಕ್ತರು ಕೂಡ ಕೃತಾರ್ಥರಾಗಬೇಕು ಅಂತ. ನನ್ನದ 2 ವರ್ಷಡು ನನ್ನೊಂಜಿ ವಿಶ್ವ ಬಂಟ ಸಮ್ಮೇಳನ ಮಲ್ಪರೆ ಉಂಡು. ಐಟ್ 1 ಲಕ್ಷ ಜನ ಬಂಟೆರನ ಒಟ್ಟು ಸೇರವನ ಉದ್ದೇಶ ಉಂಡೊಂದು ಜಾಗತಿಕ ಬಂಟೆರ್ನ ಸಂಗಲನ ಒಕ್ಕೂಟದ ಗುರುಕಾರ್ಯರ ಐಕಳ ಹರೀಶ್ ಶೆಟ್ಟಿ ಪಂತೆರ ಬಂಟ್ವಾಳ ತಾಲೂಕು ಬಂಟೆರ್ನ ಸಂಘದ ನಿಲೆಟ್ ಜಿಲ್ಲಾ ಮಟ್ಟದ ಬಂಟೆರ್ನ ಗೊಬ್ಬುದ ಕೂಟ ಉದಿಪನ ಮಲ್ತದ 6 ಪಾತಿರಿಯರು. ಬಂಟ್ವಾಳ ತಾಲೂಕು ಬಂಟೆರ್ನ ಸಂಘದ ನಿಲೆಟ್ ತಾಲೂಕದ ಮಾತಾವಲಯ ಬಂಟೆರ್ನ ಸಂಘಲನ ಜತೆ ಸೇರಿಕೆಡೆ ಜಿಲ್ಲಾ ಮಟ್ಟದ ಗೊಬ್ಬುದ ಕೂಟ ಇತರ ನಡತಂಡ. ಬಂಟ್ವಾಳ ತಾಲೂಕು ಬಂಟೆರ್ನ ಸಂಘದ ಗುರುಕಾರ್ಯರು ಚಂದ್ರಹಾಸ ಡಿ ಶೆಟ್ಟಿ ರಂಗೋಲಿ ಗುರುಕಾರ್ಮಿಡ್ ಜಾಗತಿಕ ಬಂಟೆರ್ನ ಸಂಘಲನ ಒಕ್ಕೂಟದ ಗುರುಕಾರ್ಯರು ಐಕಳ ಹರೀಶ್ ಶೆಟ್ಟಿ ಗೊಬ್ಬುದ ಕೂಟನು ಉದಿಪನ ಮಲ್ತೆರ. ಐಕಳ ಹರೀಶ್ ಶೆಟ್ಟಿಗೆ ಲೇಸಡು ಸಮ್ಮಾನದ ಮರ್ಯಾದೆ ಮಲ್ತೆರ. ಐಕಳ ಹರೀಶ್ ಶೆಟ್ಟಿ ಪಾತಿಡ್ದು ವಿಶ್ವ ಬಂಟೆರ್ನ ಸಮ್ಮೇಳನ 2 ದಿನ ನಡಪಾದ ಎಲ್ಪ ಸಾರದತ್ತು ಜನ ಬಂಟೆರು ಸೇರ್ದಿತ್ತೆರ. ರಾಜ್ಯದ ಮುಖ್ಯಮಂತ್ರಿಲ ಬತ್ತೆರ ಚಂದ್ರಹಾಸ ಶೆಟ್ಟನ ದುಂಬಾಳ್ತೆಡ್ ಮುಲ್ಪ ಬಂಟೆರ್ನ ಭವನ ಮಲ್ತೆರ ಸಾಂಸ್ಕೃತಿಕ ಕೂಟ ಮಲ್ತೆರ. ಇತ್ತೆ ಜಿಲ್ಲಾ ಮಟ್ಟದ ಗೊಬ್ಬುದ ಕೂಟ ನಡತೊಂದುಂಡು. ಒಂದು ಮಾತ ಚಂದ್ರಹಾಸ ಶೆಟ್ಟರನ ಸಾಧನೆ ತಾನು ಎಲ್ಯ ಪ್ರಾಯುಡ್ದೆ ಕ್ರೀಡಾಪಟು ತನ್ಕ್ ಐಕಳಾಂದು ಪುದರ್ ಬತ್ತಿನೆ ಗುಬ್ಬುಡ್ದು 2 ವರ್ಷಡು ನನ್ನೊಂಜಿ ವಿಶ್ವ ಸಮ್ಮೇಳನ ಮಲ್ಪುಗ 1 ಲಕ್ಷ ಜನ ಬಂಟೆರನ್ನು ಒಟ್ಟು ಸೇರಕಾಂದು ಪಂಡಿರ. ಕುಡ್ಲ ತಾಲೂಕು ಬಂಟೆರ್ನ ಮಾತೃ ಸಂಘದ ಸಂಚಾಲಕರು ವಸಂತ ಶೆಟ್ಟಿ ಪಾತಿಡ್ದು ಗೊಬ್ಬು ಪ್ರತಿಯೊರಿಯಗ್ಲ ಆರೋಗ್ಯ ಕಾತೊನಿಯರೆ ಬೋಡು ದುಂಬು ಕೃಷಿಟು ವ್ಯಾಯಾಮ ತಿಕ್ಕೊಂದಿತ್ತಂಡೆ ಇತ್ತೆ ಬರವು ಕಲ್ಪನೆ ಆಂಡ್ ಗೊಬ್ಬುದ ಕೊಟ್ಟು ಗುಪ್ಪೊಂಡ ಅವಳು ನಂಕ ಮಾತೆರ್ನಲ ಗುಡ್ತಾಪನೊಂದು ಪಂಡಿರ. ಕುಡ್ಲ ತಾಲೂಕು ಬಂಟೆರ್ನ ಸಂಘದ ಗುರುಕಾರ್ಯರು ರವಿರಾಜ ಶೆಟ್ಟಿ ನಿಟ್ಟೆಗುತ್ತು, ರವೀಂದ್ರನಾಥ ಶೆಟ್ಟಿ, ಸತೀಶ್ ಶೆಟ್ಟಿ, ಆನಂದ ಶೆಟ್ಟಿ ಕಾವೂರು ಮಾತಾ ವಲಯ ಬಂಟೆರ್ನ ಸಂಘಲನ ಗುರುಕಾರ್ಯರು ಪಾಲ್ದೊಂಡ್ಯರ. ಸಂಘದ ಪಣವದ ಗುರುಕಾರ್ಯರು ಲೋಕೇಶ್ ಶೆಟ್ಟಿ ಕುಳ ಸೊಲ್ಮೆ ಸಂದಾಯರ. ಜಿಲ್ಲಾ ಮಟ್ಟದ ಬಂಟೆರ್ನ ಗೊಬ್ಬುದ ಕೂಟ ಇಡೀ ದಿನ ನಡತಂಡ. ಕ್ರೀಡಾಕೂಟ ಮಲ್ಪೇರು ಒಂದು ಪ್ರತಿ ವರ್ಷ ಎಡ್ಡೆ ಅವಾರ್ಡು ನಮ್ಮ ಸಮಾಜೋಡು ಒಗ್ಗಟ್ಟು ಎಡ್ಡೆ ಅವಾರ್ಡು ನಮ್ಮ ಒರಿಯಾರಿ ಪ್ರೀತಿ ಮಲ್ಪನಂಚಿನ ಕಲ್ಪಗ ಒರಿಯಾವರಿನಿ ದೂಷಣೆ ಮಲ್ಪನಂಚಿನ ಕಾರ್ಯಕ್ರಮ ಬುಡ್ಚಿನಂಕ್ ದೇವರದಟ್ಟು ಎಡ್ಡೆ ಶುಭ ಶಕುನೋಲು ಬರೋಂದುಂಡು. ನಮ್ಮ ಖಂಡಿತ ಮಾತಾ ಸಮಾಜದ ಕಲ್ಲಿನ ಮಾದರಿಯಾದ ಮಾತಾ ಸಮಾಜನ ಪ್ರೀತಿ ಮಲ್ಪನಂಚಿನ ನಮ್ಮ ಸಮಾಜ ಅದು ನಮ್ಮ ಹಿರಿಯಕಲ್ ಮಲ್ದಿನ ಪೂರ ಕಟ್ಟುಪಾಡಲ್ಲಿ ನಮ್ಮ ಬದ್ಧ ಅದು ನಮ್ಮ ಶಕ್ತಿನ ನಿಜೇನೆ ಮಲ್ಯಾವಡು ಇನ್ನು ಬಯ್ಯ ಮುಟ್ಟ ನಡಪನ ಕಾರ್ಯಕ್ರಮ ಪುರ್ಲು ನಡಪಾಡು. ಮಕರ ಸಂಕ್ರಾಂತಿ ಮುಟ್ಟ ಬರೊಂದುಂಡು. ಅಯ್ಯಪ್ಪ ಸ್ವಾಮಿಲು ಶಬರಿಮಲೆ ಯಾತ್ರೆಗೆ ಪಿದಾಡೊಂದುಲ್ಲೆರ. ಪಾಕ ವರ್ಷಲಿಡ್ದು ಶಬರಿಮಲೆಗೆ ಪೋವಂದುಪ್ಪನ ಹರೀಶ್ ಗುರುಸ್ವಾಮಿಯರ್ನ ಏನುಗುಡ್ಡೆ ಕುಮೇರ್ ತೋಟದ ರಾಧಾ ನಿಲೆಯಡು ಸಂಭ್ರಮದ ಪಡಿಪೂಜೆ ನಡಪಾಯರು. ಶಬರಿಮಲೆಟ್ ಮಕರ ಸಂಕ್ರಾಂತಿದ ವಿಶೇಷ ಪೂಜೆಗೆ ನನ್ನ 5 ದಿನ ಉಂಡು. ಅಯ್ಯಪ್ಪ ಭಕ್ತರು ಶಬರಿಮಲೆ ಯಾತ್ರೆಗೆ ಪಿದಾಡೊಂದುಲ್ಲೆರ. ಓಲು ತೊಂಡಲ ಅವಲು ಸ್ವಾಮಿಯೇ ಶರಣಮಯ್ಯಪ್ಪ ಪನ್ಪನ ಮಂತ್ರದ ಸ್ವರ ಬಾನಗೆತ್ತರ ಹೇಳ್ತಂಡ. ಪಾಕ ವರ್ಷಲಿಡ್ದು ಶಬರಿಮಲೆ ಯಾತ್ರೆ ಮಲ್ಪನ ಹರೀಶ್ ಗುರುಸ್ವಾಮಿಯರ್ನ ಏನಗುಡ್ಡೆ ಕುಮೇರ್ ತೋಟದ ರಾಧಾ ನಿಲೆಯಡು ಸಂಭ್ರಮದ ಬಡಿ ಪೂಜೆ ನಡೆತಂಡ. ಅಯ್ಯಪ್ಪ ಭಕ್ತರು ಹರೀಶ್ ಗುರುಸ್ವಾಮಿಯರ್ನ ಇಲ್ಲಲ್ದಕ್ಲು ಕುಟುಂಬದಕ್ಲು ಸುತ್ತಮುತ್ತದ ಭಕ್ತರು ಪಾಲ್ದೆತುಂಡೆರ. ಅಯ್ಯಪ್ಪನ ಮಹಾಪೂಜೆ
ರೇರೋಡ್ದ ದಾರುಖಾನ ಶಿಬಿರಡು ಸತೀಶ್ ಸ್ವಾಮಿ ಗುರುಸ್ವಾಮಿನ ಅಷ್ಟೋಡು ನಡತದು 30ನೇ ತಾರೀಕಿಗೆ ಡಿಸೆಂಬರ್ದ 30ನೇ ತಾರೀಕಿಗೆ ನಡತುಂಡು ಮುಂಬೈ ರೇರೋಡು ಅವೇನು ಮುಗಿತದು ಇತ್ತ 3ನೇ ತಾರೀಕಿಗೆ ಊರು ಪಿದಾಡದು ಊರುಡು ಇತ್ತ ನಮ್ಮ ಒಂದು 5ನೇ ತಾರೀಕಿಗೆ ಪಡಿ ಪೂಜೆ ಮಲ್ತ ಮಹಾಪೂಜೆ ಇನ್ನು ನಂಗೆಲ್ಲ 7ನೇ ತಾರೀಕಿಗೆ ಇರುಮುಡಿ ಕಟ್ಟದು ಶಬರಿಮಲೆಗೆ ಪಿದಾಡೊಂದಿಲ್ಲ 10ನೇ ತಾರೀಕಿಗೆ ಅಯ್ಯಪ್ಪನ ದರ್ಶನ ಮಲ್ಪನ ಎಂಗ್ಲು ಆಸೆ ಪಡತೊಂದ ನಮ್ಮ ಒಂದು ರಾಧಾನಿಲಯಡು ಒಂದು ಆಪಿನ ಅಯ್ಯಪ್ಪನ 4ನೇ ಪೂಜೆ ರೇರೋಡ್ದ ಸತೀಶ್ ಸ್ವಾಮಿನ ಗುರುಸ್ವಾಮಿನ ಆಶೀರ್ವಾದಡು ಆರ್ನ ಏನ ಎಂಕಲಿಗೆ ಬೇರೆ ಸಾಯ ದುಲ್ಲೇರು ಆರ್ನ ಏನ ಇಚ್ಚೆಡೆ ಎಂಕಲ್ ಮಲ್ತೊಂದು ಪೋಂದಿಲ್ಲ ಈ ವರ್ಷ ಅಂಚನೆ ನಮ್ಮ ಮೆಗ್ಗೆ ಸ್ವಾಮಿ ಆಯ್ನ ಹರೀಶ್ ಸ್ವಾಮಿನ 18ನೇ ವರ್ಷದ ವಿಜೃಂಭಣೆಯಿಂದ ಪೂಜೆನ ಮಲ್ತ ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಲಿದ ಆಜಿ ಮೇಳದಕ್ಲು ಮಾತಾ ಮೇಳದಂಚನೆ ಕಾಲಮಿತಿ ಆಟ ಗೊಬ್ಬೊಂದಿತ್ತೆರ ಆಂಡನನ ಜನವರಿ 14 ದುಂಬುದಂಚನೆ ಇಡೀ ರಾತ್ರಿ ಆಟ ಗೊಬ್ಬ್ಯರುಲ್ಲೆರು ರಾತ್ರಿ ಇಡೀ ನಡತೊಂದಿತ್ತಿನ ಆಟ ಕಾಲಮಿತಿಗೆ ಜತ್ತದು ಕೆಲವು ವರ್ಷಲು ಕರಿದಂಡ ಕಾಲಮಿತಿ ಆಟ ಬಯ್ಯಗ ಶುರುವಾದ ಬೇಗ ಮುಗಿಪುಂಡು ಆಟದ ಅಭಿಮಾನಿಲು ಹೆಚ್ಚಿನಕ್ಲು ಕಾಲಮಿತಿನ ಒಪ್ಪುಜಿರು ಮಾತಾ ಮೇಳದಂಚ ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಲಿದ ಆಜಿ ಮೇಳದಕ್ಲು ಕಾಲಮಿತಿ ಆಟ ಗೊಬ್ಬೊಂದಿತ್ತೆರ ಆಂಡ ನನ್ನ ಜನವರಿ 14 ಬೊಕ್ಕ ಪಿರ ದುಂಬುದನೆ ಕ್ರಮಟು ರಾತ್ರಿ ಇಡೀ ಆಟ ಗೊಬ್ಬೆರೆ ಉಲ್ಲೆರ ಕರಿನ ವರ್ಷಡಿ ಕಾಲಮಿತಿ ಆಟ ಆದಿತ್ತಂಡ ಈ ಸರ್ತಿ 1 ತಿಂಗಳು ಕಾಲಮಿತಿಟೆ ಪ್ರದರ್ಶನ ಕೊಡ್ದಿತ್ತೆರ ಹೈಕೋರ್ಟದ ಆದೇಶ ಬೊಕ್ಕ ಕಟೀಲ್ ಕ್ಷೇತ್ರದ ಭಕ್ತರ ನೆಚ್ಚದಂಚ ಜನವರಿ 14 ಮಕರ ಸಂಕ್ರಾಂತಿ ಹಿಡ್ದು ಕಾಂಡೆಮುಟ್ಟ ಆಟ ನಡಬೊಂಡೊಂದು ದೇವಸ್ಥಾನದ ಆಡಳಿತ ಸಮಿತಿ ಗುರುಕಾರ್ಯ ಬೊಕ್ಕ ಅನುವಂಶಿಕ ಮುಕ್ತೇಸರರ ಕೊಡತ್ತೂರು ಸನತ್ ಕುಮಾರ್ ಶೆಟ್ಟಿ ಬೊಕ್ಕ ಅನುವಂಶಿಕ ಮುಕ್ತೇಸರರ ವಾಸ್ತವ ಅಸ್ರಣ್ಣ ತೆರಿಪಾದೆರ ಗರುಡ ಪಂಚಮಿ ಪೌರಾಣಿಕ ನಾಟಕದ 5ನೇ ಪ್ರದರ್ಶನ ಸಂಭ್ರಮಾಚರಣೆ ಜನವರಿ 21 ಕುಡ್ಲದ ಪುರಭವನಡು ದಿವೊಂದೊಂದು ಕುಡ್ಲದ ಶ್ರೀ ಲಲಿತೆ ಕಲಾವಿದರು ಕೂಟದ ಯಜಮಾನೆ ಕಿಶೋರ್ ಡಿ ಶೆಟ್ಟಿ ಸುದ್ದಿಕುಟ್ಟುಡು ತೆರಿಪಾದೆರ ಕುಡ್ಲದ ಶ್ರೀ ಲಲಿತ ಕಲಾವಿದರ ಕೂಟದ ಯಜಮಾನಿ ಕಿಶೋರ್ ಡಿ ಶೆಟ್ಟಿ ಕುಡ್ಲಡ್ ಸುದ್ದಿಕುಟ್ಟುಡು ಪಾತ್ರದ ಶ್ರೀ ಲಲಿತೆ ಕಲಾವಿದರ ಅರ್ಪಣೆ ಮಲ್ಪನ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆಯ ಪ್ರಾಯೋಜನೆಡ ತ್ರಿರಂಗ ಸಂಗಮ ಬೊಂಬಾಯಿ ಸಂಚಾಲಕತ್ವಡು ಗರುಡ ಪಂಚಮಿ ಪೌರಾಣಿಕ ನಾಟಕದ 5ನೇ ಪ್ರದರ್ಶನ ಸಂಭ್ರಮಾಚರಣೆ ಜನವರಿ 21 ಬಯ್ಯ 5 ಕುಡ್ಲದ ಪುರಭವನಡು ಅಟಣೆ ಮಲ್ದಂಡ ಕಟೀಲ್ ಅನಂತ ಪದ್ಮನಾಭ ಅಸ್ರಣ್ಣ ಕಾರ್ಯಕ್ರಮ ಉದಿಪನ ಮಲ್ಪೇರ ಮೇಯರ್ ಸುಧೀರ್ ಶೆಟ್ಟಿ ಗುರ್ಕಾರ್ಮೆ ವಹಿಸುವೇರ ಉದಿಪನ ಕಾರ್ಯಕ್ರಮದ ಬೊಕ್ಕ 5ನೇ ಪ್ರದರ್ಶನ ನಡಪುಣೊಂದು ಪಂಡ್ಯರ ಕಾರ್ಯನಿರತ ಪತ್ರಕರ್ತರ ಸಂಘದ ರಾಜ್ಯ ಕಾರ್ಯಕಾರಿ ಸಮಿತಿ ಸದಸ್ಯರ ಜಗನ್ನಾಥ ಶೆಟ್ಟಿ ಬಾಳ ಮೇರೆಗೆ ರಂಗ ಕಲಾಬಂಧು ಪ್ರಶಸ್ತಿ ಕೊಟ್ಟು ಸಮ್ಮಾನದ ಮರ್ಯಾದೆ ಮಲ್ಪುಂಡು ಒಂದುವೇ ಕೂಟದ ಕಟೀಲ್ ದಪ್ಪೆ ಪೌರಾಣಿಕ ನಾಟಕ 324 ಪ್ರದರ್ಶನ ಇನ್ನ ದಾಖಲೆ ಉಂಡು ದುಬೈಗ್ಲ 30 ಜನ ಕಲಾವಿದರನ್ನು ಕೊನದು ಪ್ರದರ್ಶನ ಕೊರ್ನವು ಚಾರಿತ್ರಿಕ ಸಂಗತಿಯಿಂದ ಕಿಶೋರ್ ಡಿ ಶೆಟ್ಟಿ ಪಂಡ್ಯರ ಜೀವನ್ ಉಳ್ಳಾಲ ಕದ್ರ ನವನೀತ ಶೆಟ್ಟಿ ಪ್ರದೀಪ್ ಆಳ್ವಾ ಯಾದವ ಮಣ್ಣಗುಡ್ಡೆ ಬೊಕ್ಕ ಗೋಕುಲ್ ಸುದ್ದಿ ಕೊಟ್ಟಿಡ್ತಾರ ಹೊಸ ಒರುಟು ಹೊಸ ಸ್ವರೂಪಡು ಹೊಸ ದೃಶ್ಯ ಸೇರ್ಪಡೆಡು ಮುಂಬೈ ಪ್ರವಾಸದ ಬೊಕ್ಕ ಗರುಡ ಪಂಚಮಿ ಮೆನ್ಕೊಂದುಂಡು ಅಂಚನೆ ಇತ್ತ ಜನವರಿ ತಿಂಗಳದ ಅಕೇರಿಗೆ ಬೊಕ್ಕೊರ ಗುಜರಾತ್ ಬೊಕ್ಕ ಮಹಾರಾಷ್ಟ್ರ ಪ್ರವಾಸಗೆ ತಂಡ ತಯಾರೊಂದು ಆ ಒಂದು ನಡುಟ್ಟು ಎಂಕೆಲ್ನ 5ನೇ ಪ್ರದರ್ಶನ ಆಂಡ್ 5ನೇ ಪ್ರದರ್ಶನದ ಒಂಜಿ ಸಭಿ ಸಂಭ್ರಮನ ಒಂಜಿ ಸ್ವರ್ಣ ಸಂಭ್ರಮ ಪನ್ಪಿನಂಚಿನ ಕುದರಡು ಆಚರಣೆ ಮಲ್ಪರೆ ಸಂಕಲ್ಪ ಮಲ್ತದು 10ನೇ ತಾರೀಕು ಬುಧವಾರ ಮಂಗಳೂರು ಪುರಭವನಡು ಸ್ವರ್ಣ ಸಂಭ್ರಮದ ಕಾರ್ಯಕ್ರಮದ ಸಂಯೋಜನೆ ಮಲ್ತ ಆನೆ ಒಂಜಿ ಸಭಾ ಕಾರ್ಯಕ್ರಮ ಒಂಜಿ 3/4 ಗಂಟೆದ ಅರ್ಧರ್ಧ 3/4 ಗಂಟೆದ ಸಭಾ ಕಾರ್ಯಕ್ರಮ ಐದು ಬೊಕ್ಕ ಗರುಡ ಪಂಚಮಿ ನಾಟಕದ ಆ ಒಂಜಿ ಹೊಸ ದೃಶ್ಯದ ಸೇರ್ಪಡೆದ ಒಂದು ಪೂರ ಇತ್ತಿನ ಗರುಡ ಪಂಚಮಿ ನಾಟಕದ ಪ್ರದರ್ಶನ ಉಂಡು ಕುಡ್ಲ ಅಶೋಕನಗರದ ಶ್ರೀ ನಿಕೇತನ ನಿವಾಸಡು ಬೊಂಬಾಯಿ ಮೀರಾ ರೋಡ್ ಅಯ್ಯಪ್ಪ ಭಕ್ತವೃಂದ ಮಂಡಲಿದ ನಿಲೆಟ್ ಗುರುಸ್ವಾಮಿ ಜಯಶೀಲ ತಿಂಗಳಯ ದುಂಬಾಳ್ತೆಡ್ 26ನೇ ವರ್ಷದ ಶ್ರೀ ಅಯ್ಯಪ್ಪ ಸ್ವಾಮಿನ ಮಹಾಪೂಜೆ ನಡಪಾಯಿರು ಕಟೀಲ್ ಮೇಳೊಡ್ದು ಶ್ರೀದೇವಿ ಮಹಾತ್ಮೆ ಆಟ ಆಟಣೆ ಆದಿತ್ತಂಡು ಸ್ವಾಮಿಯೇ ಶರಣಂ ಅಯ್ಯಪ್ಪ ಮಂತ್ರ ಇತ್ತ ಊರೂರ್ ಮೇಲಕ್ಕೇನೊಂದುಂಡು ಭಕ್ತರು ಅಯ್ಯಪ್ಪ ಸ್ವಾಮಿನ ಮಾಲೆ ಪಾಡ್ದು ಒಂಜಿ ಮಂಡಲ ಕಾಲವ್ರತ ಪತ್ತದು ಅಕ್ಕೀರಿಗೆ ಅಯ್ಯಪ್ಪನ ಮಹಾಪೂಜೆ ಮಲ್ತದ ನುಪ್ಪುದಾನ ಕುಡ್ದು ಶಬರಿಮಲೆ ಯಾತ್ರೆ ಮಲ್ತೊಂದುಲ್ಲೆರ ಕುಡ್ಲ ಅಶೋಕನಗರದ ಶ್ರೀ ನಿಕೇತನ ನಿವಾಸಡು ಬೊಂಬಾಯಿ ಮೀರಾ ರೋಡ್ ಅಯ್ಯಪ್ಪ ಭಕ್ತವೃಂದ ಮಂಡಲಿದ ನಿಲೆಟ್ ಗುರುಸ್ವಾಮಿ ಜಯಶೀಲ ತಿಂಗಳಾಯರ್ನ ದುಂಬಾಳ್ತೆಡ್ 26ನೇ ವರ್ಷದ ಶ್ರೀ ಅಯ್ಯಪ್ಪ ಸ್ವಾಮಿನ ಮಹಾಪೂಜೆ ಭಾರಿ ಸಂಭ್ರಮ ನಡತಂಡ ಕಾಂಡಿಡ್ದ ಮಧ್ಯಾಹ್ನ ಮುಟ್ಟ ಭಕ್ತ
ಭಕ್ತಿ ಭಜನಾ ಲಹರಿ ಐದು ಬೊಕ್ಕ ಮಹಾಪೂಜೆ ಮಹಾಮಂಗಳಾರತಿ ಆದ ಭಕ್ತರಿಗೆ ನುಪ್ಪುಪ್ರಸಾದ ಸೇವೆ ನಡೆತಂಡ ಅಯ್ಯಪ್ಪ ಭಕ್ತರು ಸುತ್ತಮುತ್ತದ ಭಕ್ತರ ಪಾಲ್ದೆ ತೊಂದು ಅಯ್ಯಪ್ಪ ಸ್ವಾಮಿನ ಇಂಬು ನಟ್ಟೊಂಡ್ಯಾರ. ರಾತ್ರಿ ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೇಳೊಡ್ದು ಶ್ರೀದೇವಿ ಮಹಾತ್ಮೆ ಆಟ ನಡೆತಂಡ. ರವಿಶೆಟ್ಟಿ ಬಕಾರಿನ ಕುಟುಂಬ ಸಂಸಾರದ ದುಂಬಾಳ್ತಿಡ ನಡೆತಿನ ಅಯ್ಯಪ್ಪ ಸ್ವಾಮಿನ ಕಾರ್ಯಕ್ರಮಟ್ಟು ಭಕ್ತರ ಬಕ ಆಟದ ಅಭಿಮಾನಿಗಳು ಪಾಲ್ದೆ ತೊಂದು ಶ್ರೀದೇವಿ ಮಹಾತ್ಮೆ ಆಟ ತುಯ್ಯರು. ಎದುರಲ್ಲಿ ನಿಂತೆನ್ನ ಮುದಸಿಂಪ ಸ್ವಾಮಿ ಶರಣ ಶರಣಮೇ ಶರಣ ಪೊನ್ನಯ್ಯಪ್ಪ ಅಯ್ಯಪ್ಪ ಶರಣಂ ಶರಣಂ ಪೊನ್ನಯ್ಯಪ್ಪ ಕಲ್ಲಂ ಮುಳ್ಳಂ ಶ್ಲೋಕ ಟೈಮ್ ಲಾಸ್ಟ್ ಒಡಿಪು ಜಿಲ್ಲೆ ಕಟಪಾಡಿ ಪೆಂಟೆ ಒಟ್ಟುದ ಭಗವಾನ್ ಬಬ್ಬುಸ್ವಾಮಿ ದೈವಸ್ಥಾನ ಬಕ ಶ್ರೀ ಸ್ವಾಮಿ ಕೊರಗಜ್ಜ ಸನ್ನಿಧಿಡ ಶನಿವಾರ ಬಕ ಐತಾರ 2 ದಿನ ವರ್ಷದ ಕೋಲನೆಮ ನಡೆತಂಡ. ಬಬ್ಬುಸ್ವಾಮಿ ಬಕ ಕೊರಗಜ್ಜನ ಕಾರ್ಣಿಕದ ಕ್ಷೇತ್ರ ಆದುಪುನ ಒಡಿಪು ಜಿಲ್ಲೆ ಕಟಪಾಡಿ ಪೇಂಟೆ ಬುಟ್ಟುದ ಭಗವಾನ್ ಬಬ್ಬುಸ್ವಾಮಿ ದೈವಸ್ಥಾನ ಬಕ ಶ್ರೀ ಸ್ವಾಮಿ ಕೊರಗಜ್ಜ ಸನ್ನಿಧಿಡ್ ಶನಿವಾರ ಬೊಕ ಐತಾರ 2 ದಿನ ವರ್ಷಾದಿ ಕೋಲನೆಮ ಅಟಣೆ ಮಲ್ತಿರಿತ್ಯರ. ಶನಿವಾರ ಇಡೀ ದಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಭಕ್ತಿ ಸಂಗೀತ ತುಂಬತ ನಡೆತಂಡ. ರಾತ್ರಿ ಭಂಡಾರ ಎಡ್ದು ಭಗವಾನ್ ಬಬ್ಬುಸ್ವಾಮಿನ ನೇಮ ಸುರುವಾಂಡ್ ಗಗ್ಗರ ದಚ್ಚಿ ಅನಿಕಟ್ಟದ ನೇಮ ಆಕೇರಿಗ ಬಬ್ಬುಸ್ವಾಮಿ ಬೊಕ ತನ್ನಿಮಾನಿಗ ನೇಮ ನಡೆತಂಡ. ಊರು ಪರ ಊರ್ಲೆನ ಭಕ್ತರು ಭಗವಾನ್ ಬಬ್ಬುಸ್ವಾಮಿ ದೈವಸ್ಥಾನ ಕೊರಗಜ್ಜ ಸನ್ನಿಧಿದ ಆಡಳಿತ ಮಂಡಳಿ ಪದಾಧಿಕಾರಿಗಳು ಸದಸ್ಯರು ಈ ಪೊರ್ತುಡಿತದ ಕೋಲತುದು ದೈವಲೆನ ಕರಿಗಂಧ ಪುಡ್ಸದ ತೊಂಡೆರ. 2ನೇ ದಿನ ಐತಾರ ಶ್ರೀ ಸ್ವಾಮಿ ಕೊರಗಜ್ಜನ ಕೋಲ ಭಾರಿ ಸಂಭ್ರಮಡ್ ನಡೆತಂಡ. ಊರು ಪರ ಊರ್ಲೆನ ಭಕ್ತರು ದೈವಸ್ಥಾನದ ಆಡಳಿತ ಮಂಡಲದಕ್ಕಲು ಕೊರಗಜ್ಜನ ಕೋಲದ ಇಂಬು ನಟ್ಟೊಂಡೆರ. Sa
ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಣ ನನ್ನೆಲ್ಲ ಇದೇ ಪುರ್ತುಗ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು